ನೀ ಬಚ್ಚುಂಡೆ? ಹಾಂ, ಹಲೋ ಗಾಯ್ಸ್, ಪೂರೆಗಳ ನಮಸ್ಕಾರ, ಪೂರೆಗಳ ಸ್ವಾಗತ. ಇನಿ ನಮ್ಮ ದಾಯ್ತ ಮಾಡೋದು ಎಲ್ಲ ಕಿಡ್ಕಚ್ಚೊಂಜಿ ಟ್ರಾವೆಲ್ ವಿಡಿಯೋ ಮಂತ್ ಬರ್ಕಣೆ. ಇತ್ತೊಂಜಿ ವಿಡಿಯೋ ಮಾಂತ ಮತ್ತೆ ಬರ್ಸದ ಟೈಮ್ ಮತ್ತೆ ನಾಯ್ಕ ಸೆಟ್ ಉಲ್ಲ ಮಾಂತ್ ದಿರ್ದು ಬತ್ತೆ. ನಾವಂತೆ ಪೊಸ ವಿಡಿಯೋ ಮನ್ಪುಣ ಇತ್ತೆ ಗಟ್ಟ ಪದ್ರಾಡೆ ಉಂಟೆ. ಆ ಒಂದು ಬತ್ತೇನೆ ನಮ್ಮ ಕಿಡ್ಕಚ್ಚಿ ಪ್ಲೇಸ್ ಬಂದ ತೂದು ಬರ್ಕ. ಯಾನ್ ತುವಾಣ ಪ್ಲೇಸ್ ಬಂದು ಎನ್ನೆ ಏರಿಯಾಡೆ ಐನ್ ಬಂದ ತೂದು ಬರ್ಕ. ಮೆಗ್ಗೆ ಗೊತ್ತು ಈಗ, ಎನ್ನೆ ಮಲ್ಲ ಮೆಗ್ಗೆ ಬರ್ಪಣೆ, ಇಲ್ಲಿ ಮೆಗ್ಗೆ ಬರ್ಪುಜೆ. ನಮ್ಮ ಹೋದು ನಾನ ಮುಲ್ಪ ಪೋಪುಣ ಸಾದಿ ಒಂದು ತೂಪ ಹೋಜಿ. ನಮ್ಮ ಇತ್ತೆ ಕರೆಕ್ಟ್ ಬೋದು ಎಡ್ಡೆಡ್ಡೆ ಪ್ಲೇಸ್ ಇತ್ತು ನಾವು ತೂಕ ಆಡೆ ಮುಂಟ ನಮ್ಮ ಅಲ್ಪ ಹೋದ್ ತೂಕ. ಹಲೋ ಗಾಯ್ಸ್, ಕೇಂಡೋತಿ ಪಚ್ಚಿಂಡು ನಮ್ಮ ಅಲ್ಪರ್ದು ಬ್ರೇಕ್ ಬಂಡು ಇಲ್ಲ, ಬ್ರೇಕ್ ಬಂಡದು ಮಾರು ನಡ್ತೋಂದು ಬತ್ತ. ಎನ್ನೊಟ್ಟಿಗೆ ನಿಮ್ಮಲ್ಲ ಮೆಗ್ಗೆಲ್ಲಿ ಬಿ ಚೋಂಗಿ ಚೋಂಗಿ ಬೇಜಿ ಮೂಡೌಟುಲ್ಲ ನೇಪಲ ಬಾಯಿಗೆ ಬಿರೆಲದ ಪಾಡೋದು. ಇತ್ತ ನಮ್ಮ ಒಂಜಿ ರಬ್ಬರ್ದ ಗುಡ್ಡೆ ಇತ್ತ, ರಬ್ಬರ್ದ ಗುಡ್ಡೆ ಮುರಾನೊಂಜಿ ವೀಡಿಯೋ ಬರ್ತದ. ಒಂಜಿ ವಿಲೇಜ್ ದ ಟೈಪದ ವೀಡಿಯೋ. ಅವಳೇನೆ ರೋಡ್ ಉಡೆ ಪೋಪುಣೆ. ನಮ್ಮ ಮಾಸ್ಕ್ ಹತ್ರ ರೋಡ್ ಇಡುವತ್ತನದ, ರೋಡ್ ಮಾಸ್ಕ್ ಕೊಡೋದ. ಇತ್ತೆ ಗುಡ್ಡೆ ಭಯಂಕರ ಬೇಗರುಂಟು. ಇತ್ತೆ ಎಂಬಿಯಲ್ಲೇ ಚೋಂಕೆ ಎಂಬಿ ಮುರ ಎಲ್ಲಿಯ ಮೆಗ್ಗೆಜ್ಜಿ ಏನು ಅಭಿಷೇಕ್ ಎಂಗ್ಲಿತ ಗುಡ್ಡೆ ಬರ್ತೊಂದುಲ್ಲ. ಮುಳು ಮುರಾನಿ ಪಂಡ ಜನ ಅವೇ ಗುಡ್ಡೆ, ರಬ್ಬರ್ದ ಗುಡ್ಡೆನೆ. ಆ ರಬ್ಬರ್ ದುಡ್ಡೆನೆ ಬರ್ತು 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 ಮಿತ್ತ ರೆಡ್ಡ ಸ್ಪಾಟ್ ತುಪ್ಪು ತಿಕ್ಕೊಂಡ ತೂಕ ಅವ ಬಳೆ. ನೀ ಬಚ್ಚುಂಡ ಬೇಪದಲ್ಲ ಮೂಡ ಹುಟ್ಟಿ ತುಲೆ. ಹಾ, ಇಲ್ತಿ ಗಾಳಿಗೆ ಮಿತ್ವಿ ಬರ್ತೊಂದುಲ್ಲ. ಗುಡ್ಡೆ ಭಯಂಕರ ಬಚ್ಚುಂಟು. ಗುಡ್ಡೆ ಬರ್ತುಂಡು. ನಿಮ್ಮ ಮುರಾಣಿಯವರ ಬರ್ತದ ಅವೇ ಪ್ಲೇಸ್ ಮಾತ್ರ ಚೂರು ಅಮ್ಮೆ ಬಚ್ಚುಂಡು. ಇನ್ನು ಗುರುವಾರ ಅದ ಈ ಗಂಟೆ ಆಯ್ತಾರ. ಹಾಂ ಹಾಂ, ಓ ಟ್ಯಾಪಿಂಗ್ ದೆತ್ತಾನ ದತ್ತಿರ್. ಹಾಂ ಹಾಂ, ದತ್ತಿ ಸರಿಯಾ ದತ್ತಿರ್. ನಾವಿಲ್ಲಿ ಪೂರ ಬುಲ್ಪುಂಡು. ನಾವಿಲ್ಲ ಅಂತ ತಿಕ್ಕಂಡ ತೂಪ ದತ್ತಿರ್ ಒಂದು ತೂಕ. ಓ, ಟ್ಯಾಪಿಂಗ್ ದತ್ತಿನಾತೆ ಅದ ಒಂದು പേര് ಎತ್ತಿದ್ದೀರಿ. ಟ್ಯಾಪಿಂಗ್ ಅನ್ಸಿರು ಅದ ನಮ್ಮದೇ ಮೂಲೆ ಮುಟ್ಟುಡೆ ಮರ್ತೊಂದು ಪೋಯ್ ನೀರು ಬಾರ್ದು ನಾವು ದುಂಬು ಹೋಯಿ. ಹಲೋ ಐಸ್, ಚೂರು ಬೆಗರು ಜಾಸ್ತಿ ಅದ. ಹಾಂ, ಯಾಕಡೆ ಚೂರು ಪನಿ ತಿನ್ನದ ಹಂಚ ಅದಕ್ಕೂ ನಮ್ಮ ಚೂರು ಮಿತ್ತು ಬೋದು ಕಾ ಬೆಗರನ ತುಣೋತಾವ ಜಂಡಿ ಖುಷಿ ಆಪುಂಡು. ಬೆಗರ್ನಾಳ ಈ ಗುಡ್ಡೆಗೆ ಅಂತ ಬರ್ತಾರ ರಬ್ಬರ್ ಟ್ಯಾಪಿಂಗ್ ತಿರ್ತುಳ್ಳೆರು. ಹಲೋ ಗಾಯ್ಸ್, ಚೂರು ಮೆಲ್ಲ ಪತ್ತಂದ್ರೆ ನವಿಲು ಅಂತ ನವಿಲು ಅಂತ ಎರಡು ಕೊಸಿ ಆತ. ಇತ್ ನಾನ ನಮ್ಮ ಸ್ಟಾರ್ಟ್ ಎಡೆಡ್ಡ ಸ್ಪಾಟ್ ಒಂದು ತಿಕ್ಕಂಡ ಕಿಡ್ಕಚಿ ಸ್ಪಾಟ್, ಕಿಡ್ಕಚಿ ಪ್ರಾಣಿಗಳು ಒಂದು ಗುಡ್ಡೆ ಆತ. ಎಡ್ಡೆಡ್ಡ ಪ್ಲೇಸ್ ನಾವು ದೂರ ಒಂಜೊಂಜಿ ಪೋಪ. ಎಡ್ಡೆಡ್ಡ ಪ್ಲೇಸ್ ಇತ್ತನ ತುಪ್ಪ ಬಾಣ ತುಪ್ಪಾರ ಸೋಕುಪ್ಪ ಅಂದ್ ಮುಗ್ಗಾವಲುಂಡು ಭಯಂಕರ. ನಮಿತ ಅಲ್ಪ ತೂಕ ಮುಳುಂಜಿ ಇಲ್ಲು ಹೋಜುಂಡು ಅದೇ ಇಂದುವೇ ಇಲ್ಲಿ ಮುರಾಂದ ಒಂಜಿ ಫಸ್ಟ್ ವಿಜಯ ಉಂಡು. ಯಾ ಮುರಾಣಿ ಬಣ್ಣ ಇಲ್ಲು ಮತ್ತು ಉಂಡು ಗೊತ್ತಿಜಾಂಡು. ಇನಿ ಇದು ಇದು ಬತ್ತಾನ ಸತ್ಯ ಇಲ್ಲೂ ಬತ್ತದಿಜ ಇಂಬೆ ತೂತಿಗೆ ಬೇಗ ತೂಪಾದ ಬರ್ಕಣಮ್ಮ. ನಮ್ಮೊಂಜಿ ನಿಗೂಢ ಏನ ಒಂಜಿ ಒಂಜಿ ಬಲ್ಲೆಡೆ ಪೋಂದುಲ್ಲ, ಸೌಂಡುಲ ಉಂಡು. ಆಪಡೆ ಟೌನ್ ಉಂಡು ತೋಜುಂಡು ತೂಪ. ಈ ಪಡೆ ಒಂಜಿ ಪೋರ ಪಂಡ ಸಾದಿ ಉಂಡು. ಅವಳೆ ಪೋಯಿ ನಿಗೂಢ ಏನ ಪ್ಲೇಸ್ ಪೋಂದುಲ್ಲ. ಮೆಗ್ಗೆಲ ಬತ್ತೊಂದುಲ್ಲ ಮಿಳಿ. ಈ ತೂ ಇಡೆ ಬತ್ತದಾನ ಬಚ್ಚಿಂಡ ಬಚ್ಚಿಂಡ. ನಾಳೆ ಸತ್ತಿ ನಾಳೆ ಸತಿ ಪನೋಡು ಬತ್ತದಾನ ಪಣ ಪಣ ಪಣ. ಎಂಚ ಉಂಟು ಪ್ಲೇಸ್ ಊರಿದೆ ನಮಗೆ ಅಲ್ತು ಬಣ್ಣ ಬಚ್ಚಿನದ ಇಂಜ ಇತ್ತ ಮುಲ್ಪ ಖುಷಿ ಆಪುಂಡು. ಗಾಳಿ ಬರ್ಪುಂಡತ ಅಂಚ ದುಂಬು ಪೋಯ್. ಓ, ನವಿಲ್ದ ಬೊಬ್ಬೆತ ಇತ್ತು ಕ್ಲಿಯರ್ ಉಂಡು ತುಲ. ಒಂದು ಈ ಸೈಡ್ ಮಾತ್ರ ಇದು ಮುಗಲ್ ಉಳ್ಳೇನೆ. ಈ ಸೈಡ್ ಭಯಂಕರ ದುಂಬು ಉಂಡು ತುಲೆಂದೆ. ಕಿಡ್ಕಚ್ಚುಂಡು ಪ್ಲೇಸ್. ಬಾಣ ಬರತ್ತ ಕ್ಲಿಯರ್ ಆತನ. ಈ ಸೈಡ್ಲ ಕ್ಲಿಯರ್ ಇಜ್ಜಿ. ಈ ಸೈಡ್ ನಟ್ಟು ಮಾತ್ರ ಕ್ಲಿಯರ್. ನಾವಿಲ್ಲಿ ತಿಕ್ಕೊಂಡು ಹೋಗವಲ್ಲ ಮಲ ಮಲ ಗರಿ ಇಚ್ಚಿನ ನವಿಲು ಅಂತ. ಒಂದು ಮೂರನಿಂದ ಪಾರ್ಟ್ 2 ವಿಡಿಯೋ ಮೂರನೇ ವಿಲೇಜ್ ತುಪ್ಪ ಆಯ್ತಾ ಐನ ಪಾರ್ಟ್ 2. ಹೌದಾಯ್ತು ಸೌಂಡು. ಹಾಂ, ದುಂಬು ಅಲ್ಲಗೋ is ಮುರಾನಿ ದಲ್ತೆ ಕಂಟಿನ್ಯೂ ಅಂತದಲ್ಲ. ಮುರಾನಿ ನಮ್ಮ ಮುಳ್ಳು ತುಂತ ಬರ್ಸ್ತಾ ನಂಡ್ರು ಮೂಲೆ ಪೋದಾರ್ ಕಾಲ ಅಂಚಿಂಟ ಬಲ ಬಲೆ. ಎಡ್ಡೆ ಗಾಳಿ ಅರ್ಪಣೆ ಅವಳು. ಹಾಂ, ತಂಪುಂಡ? ಎಡ್ಡೆ ತಂಪು ಆತ. ಮಾತ್ರ ಇತ್ತ ಬಲ್ಲೆ ಪೂರ ಉಂಡು, ಪಂಚವ ತಂಪು ಆಪಣೆ. ಮರ ಪೂರ ಉಂಡದ, ಮರ ಪೂರ ಕಡ್ತೇರಂಡ ಅಜ್ಜ ಗಾಳಿ ಬರಂತ. ದುಂಬು ದುಂಬು ದುಂಬುಡು ಮುಳುವೆ. ಓಯ್ ಮಲ್ಲ ಗಾಯ್ಸ್, ಮಲ್ಲ ನವಿಲಿ ತೂಯ, ರೆಕ್ಕೆ ತೋಜುಂಡು. ಅವಳು ಉಂಟು ಮೆಲ್ಲ ಬೈ ಸೌಂಡ್ ಅನ್ಪೊಡ್ಚಿ. ನವಲಿ ಅಲ್ಪ ತೂಪ ಬೈನಿಕ್ಲೇಗ. ನಮಿತ ದುಂಬು ಪೋಯಿ ಬೆಡ್ಡ ಗಾಳಿ ಹಾಕೊಂಡು ಅದ ಮುಳೊಂದು ಜಲಪಾತ ಎಲ್ಲ ಬೋಡಾಡು, ಖುಷಿ ಆಯ್ತು. ಮೂಲೆ ಮುಗಲಿಜ್ಜ ವಾಡ ಮಿತ್ತು ಬರ್ತು ತೂಕವಲ್ಲ. ನವಿಲು ಅಂತ ಉಂಟು ವಾರ ಆಪುಂಡು. ಓಡ್ಸಿ ಇಂಚಲ್ ಅಕಡೆ ಮುಂದೆ. ಓ ಮೂಲೆ ಸಾದಿ ಉಂಟು ಬಲ. ಒಂಜಿ ಇಂಕೊಂಜಿ ಕಿಡಿಕ್ಕ ಒಂಜಿ ಪ್ಲೇಸ್ ತಿಕ್ಕಡು. ಇತ್ತಡ್ಡೆ ದೊಂಬು ಅಂತ ಉಂಟು. ಮುರನಂಚ ಬರ್ತದ ಮುಗ್ಗಳದಾಲಜ್ಜಿ ಕಿಡಿಕ್ಕ ಒಂಜಿ ಪ್ಲೇಸ್ ಪನೊಳಿ. ಎತ್ತರ ಸುಮಾರು ಟೌನ್ ಒಂದು ತೋಜುಂಡು, ಟವರ್ ಪುರ ದಾಯ್ತು. ಅವು ಜಾಯಿಂಟ್ ಇಲ್ಲತ್ತ, ಆ ಟ್ಯಾಂಕ್ ಇತ್ತನ ಜಾಯಿಂಟ್ ಇಲ್ಲತ್ತೆ. ಅವು ಇಲ್ಲು ಬೇತೆ. ಸುಮಾರು ಇಲ್ಲುಂಟು ಮುಳಿ ಅದ. ಯಾನಿ ಇಡೆ ಬತ್ತಜಿ ಈ ನಾಗಿಲ್ ತುಯ್ಯನ. ಅವ ಇಂಜಿನಿಯರಿಂಗ್ ಕಾಲೇಜ್. ಓ, ಅದು ನಲಂದ, ಅದು ಪೆರ್ಲ ಸೈಡ್ ಹತ್ತು. ಅವು ನಳಂದ ಅಲ್ಪ. ಅಂದು ಪೆರ್ಲ ಸೈಡ್ ಹತ್ತಿ, ಅಂದು ಬೇತ ಸೈಡ್. ಅಬ್ಬ ಅವಳು ಬಂದ ಮೂಲೆ ಎದ್ದೂರು ಇದ್ದಾರೆ ದಿಕ್ತ. ಓ, ಅವತ್ತೆ ಅವತ್ತು ಹತ್ತು. College. Hello guys, ನಮ್ಮ ಮೂಲೆನೆ ಈ ರೋಡಿನಿ ಜಪ್ಪುಕ ಚಿರ್ತು ಬಲ ಮೋಯಿ ಪಾದೆ ಕಲ್ಲಡಿ ಒಂಜಿ ಪದ್ಯಾನಿಗೆ. ಪಾದೆಯಿಂದ ಬಂದ ಮಂಜು ಅಥವಾ ಪಾದೆಯಿಂದ ಬಂದ ಅಂಬಿಷೇಕ ಅಂಬಿಷೇಕ. ಎಡಜ ಎಡುಂಡು ಎಡ್ಡುಂಡು ಮುಗ್ಗಲುಂಡದ. ನಾವು ಪಾದೆರಿ ಜತ್ತಿದೆ. ನಾನೊಂಜಿ ಎಡ್ಡೆ ಸ್ಪೋಟ್ ನಮ್ಮ ಆಪಡಿ ಕೊಯ್ದಣ. Open eye, feel the waves cut through me. Hypnotized by the sounds I'm breathing in. Hold tight, chemicals collide. Hold tight, hold tight, hold tight. Dripping lights paint the skies, all because of ನಮ್ಮಿದ ಮೂಲೊಂಜಿ ಪಚ್ಚೆ ಪಚ್ಚೆಪ್ಪಾಯಿನ ಒಂಜಿ place ತಿಕ್ಕಂಡು. ಮೂಲೊಂಜಿ ನರ್ತೊಂದು ಮೂಲು ಕುಲೋಣ ಕೊಂತಿರ್ತು. ನೀರು ಬರೋಣಿ. ಸೂಪರ್ ಉಂಟು ಪ್ಲೇಸ್ ಅಂತ. ಮೂಡು ಚೂರು ದುಂಬು ಉಂಡು, ಆ ಚಿರ್ತು ಚೂರು ಮುಗಾಲುಂಡು ಅದ. ಹಾಂ, ಬಚ್ಚಿಂದ ಹಾಂ ಬೇಗರಂಡಿ. ಹಾಂ, ಜಿಪ್ಪುಗ ಮೂಲು ವಾಂಚುವೆ. ಹಲೋ ಗಾಯ್ಸ್, ನಮ್ಮ ಒಂಜಿ ರೋಡ್ ಇಡೆ ಪೋಂದುಲ್ಲ. ಆಮೇಲೆ ಸೈಡ್ ಇಡೆ ಗಾಡಿ ಬರ್ಪುನ ರೋಡ್ ಅಂತ ಅಂದದ ನೆಂಚಿದುಲೆ. ಅರೆ, ಸಮುದ್ರದ ಅಂಚನೆ ಒಂಜುಂಡು ಬರೀ ಇಟ್ಟು. ಇಲ್ಲಿ ದಾಲದ ಹೋಜಿ ಕತ್ತಲೆ ಹೋಜುಂಡು ಭಯಂಕರ. ಮುಳು ಈ ರೋಡ್ ಉಂಡು. ಈ ರೋಡ್ ಓಡೆ ಎತ್ತುನ ತೂಕಣ ನಮ್ಮ ಅವು ಅಂತ. ಮುಳೆ ತಿರುಗಿದ ವರ್ಕ ಅದ ಅಂದತ್ತ. ಇದು ರೋಡ್ ಅಂದ ಒಂದು ಗಾಡಿ ಪೋಯಿನ ಟಯರ್ ಉಂಡು. ಆ ಇದು ಮುಳಿ ಸಾದಿಂಡು. ಆಮೆ ಕಾರ್ ತಿಕ್ಕಂಡಿ ಜೋಡು ಮಾಡಿ ಇಂಡಿಯಾ. ಸೈಕಲ್. ಅದ. ಸೈಕಲ್. ಹಾಂ, ದುಂಬು ಬೈ. ಓ ಮೂಳೆಂಜಿ ರೋಡ್ ಉಂಟಲ್ಲ, ಓಡೆತ್ತು ನೋಕ ಸಾದಿತು ನೆಂಪಿರೋಣ. ಮತ್ತೆ ನಾವು ಕೋಳೆನ್ನು ಪೋಳಿ ನಮ್ಮ ಭಯಂಕರ ತ ಅದ. ಮೂಳೆಂಜಿ ಸಾದಿ ಉಂಟು ಇಂಚ ಸೈಡ್. ಒಂದು ರೋಡ್ ಅಂದು ರೋಡ್ ಅಂದ್ಯಾ ದರ ಅಡ್ಡು ಉಂಟು ಟೈರ್ ದಚ್ಚಿ. ಹಾಂ, ಓಡೆತ್ತುನದು ಕಣಮ್ಮ. ಒಂಜಿ ಓಡನ ಎತ್ತುನದ ದುಂಬು ಪೋಯ್ ಮುಡಿದ ಆಲ. ಓ ದಾಳ ತೋಜಿ ರಡ್ಡು ರಡ್ಡು ಕೋಳು ದಂಚ ಒಂಜಿ ಟವರ. ಒಂದು ಬ್ಲೋಕ್ ಬರ್ಪುನ ಸಾದಿ ಯೋಚುಂಡು. ಹಾಂ, ಅದ ಬ್ಲೋಕ್ ಬರ್ ಒಂಜಿ ಒಂದು ಓಡೆತ್ತುಂಡಿಯಾ. ಭಯಂಕರ ದೂರ ಆತಾತ. ಪೋಯ್ ನಾವು ದುಂಬು ದುಂಬು ಪೋಯ್ ಎಡ್ಡ ಪ್ಲೇಸ್ ಇತ್ತು ನೋಡು ತುಪ್ಪ ಬೆನ್ಕಲಿ. ಅದು ನಮ್ಮ ಚೂರು ದುಂಬು ಅತ್ತ. ಒಂದು ಒಂಜಿ ಮುಳು ತೂಣ ಟಯರ್ ಒಂದು ರೋಡೆ ಮುಳೆದ ಬತ್ ಒಂದು ಓಳೆ. ಆ ಗುಡ್ಡೆ. ವಾ ಗುಡ್ಡೆ? ಆ ಯಾಕಡೆ ಪಡ್ತಿದ್ದೇನೆ. ಹಾ. ಉಂಡು. ಓ, ಈ ಪಚ್ಚ ಪಚ್ಚ ಉಂಡು ಅದು ದಾಯಿಸಿದ ಗುಡ್ಡೆ ರಬ್ಬರ್ದ ಈ ಈಟದ ಮೊದಲು ಸಂಜೆ ಉಂಟು ಅದಾ. ನಮಿತ ಆ ಡೇವಲ ಪೋಯಂಡ ಅನ್ಪ ಈ ಡೇ ಬರೋಣ ಅಂದತ್ತ ಬಾಯಿಗೆ ಬರೋಡ್ಚಿ. ಓ ಮೂಲೊಂಜಿ ಸಾದಿ ಉಂಟು ತೂದಕ್ಕ. ಆಯ್ತಾ, ಕುರಾಡಕ್ಕ ಸೈಡ್ ಬತ್ತನ್ನೋದು ಜೋಂಡಿಯ. ಕುರಾಡ್ಕದ ಸೈಡ್ಗೆ ಬತ್ತ ನೋಜೋಂಡು ಅದ ಬರ್ಸಾರ್ಪಣ ಪಣಿಪುಂಡು ಮಲ ಮಲ ಪಣಿ ಅವ ಅಲ್ಪ. ಅವುಲು. ಅವ ಆ ಕಾಲೇಜ್ ಅಬ್ಬ ಹೂವಳೊಂಜಿ ಕಾಲೇಜ್ ತೋಜುಂಡು ನಿಕ್ಲೆ ತೋಜುಂಡು ಒತ್ತುಜಿ ಅವು ಉಕ್ಕಿನಡ್ಕ. ಉಕ್ಕಿನ ಅಡ್ಕಂಡ ಇಂಜಿರಿ. ಹೂವು ಅಲ್ಲೊಂಜಿ ರೋಡ್ ಹೋಜುಂಡಪ್ಪ, ಆ ಟವರ್ ಇಜ್ಜ ಮಲ್ಲ ಟವರ್ ಅವು ಓಡೋಪುನ ರೋಡ್. ಹೂವಳಬ ದೂರಡ್ ದೂರಡ್ ಒಂಜಿ ರೋಡ್ ಇದೆ, ಕಾರ್ ಉಂತು ಅಂಬಾಸಿಡರ್ ತೋಜುಂಡ ನೆಟ್ ಮೊಬೈಲ್ ತೋಜು. ಬೊಕ ಅಲ್ಪ ರಡ್ಡೆ ಟವರ್ ಒಟ್ಟಿಗೆ ಉಂಟು. ಇಲ್ಲುಂಡು ಸುಮಾರು ಇತ್ತು ಪೂರ ಉಂಡೊಂದು ಪೇರ್ ಇಲ್ಲಡೆ ಪೋಂಡ. ಮೂಜಿ ನಾಲ್ ಐದು. ದೋ ಮೂಳೆ ಪೋದರ್ ಕಳ ಅವು ದಾಯ್ತದ ಇಟ್ಟದ ಬಲ್ಲೆ ಮಾರೆ ಅವು ಅವು. ಅವು ಇಟ್ಟು. ಆಗ ಅಂಚಿನ ಇರೇನ ಅವಲ್ಲ ಮೂಳಂಜಿ ರೋಡ್ ಉಂಟು, ರೋಡ್ ಇಡೆ ಪೋದು ತೂಕ. ಗೂಗಲ್ ಹೊಡ್ಚು ಜನ ಒಪ್ಪಿರ ವಾಡಿಗೆ ಉಂಟು ಗಿಟ್ಟಾತ. ರೋಡ್ ಬಲ್ಲೆಲ್ಲ ಅದು ತೂವಣು ನಾವು ಇಲ್ಲಿ ಪೊಡುಪು ನೋಡ್ಚಿ. ಈ ಉಚ್ಚುಗಳು ಎಲ್ಲೆಲ್ಲಿ ಉಚ್ಚುಗಳು ಅಂದು ತಿರುಪಾತ. ಓ ಮೂಳೆ ಸಾದಿ ಉಂಟು. ಎಡ್ಡೆ ಪ್ಲೇಸ್ ತೂಪಾರ ಕೊಸಿಜ್ಜಿ ಅಂತಂಡ ಅವು ಮುಗಲು ಆಕಾಶದ ಕಪ್ಪುಂಡು ತಿರ್ತುಂಡು ಅವ ಪಚ್ಚೆ ಪಚ್ಚೆ ಕಾಂಬಿನೇಷನ್ ಸರಿ ಇಜ್ಜಿ. ಆ ಚೂರು ಕ್ಲೈಮೇಟ್ ಪೂರ ಚೇಂಜ್ ಆದವು ತೋಲೆ ಪೋಪುನೆ. ಒಳ್ಳೆ ಬೇರೆ ಈಟದ ಬಲ್ಲೆ. ಈಟದ ಬಲ್ಲ ಇಂಜಿತ್ತೀನಿ ಭಯಂಕರ ತೂದಕ್ಕ ಆಯ್ತಾ ಬಂದು ತೂಕ ಪೋಪು ನಡೀತು ಅದ ಒಂಜಿ ರೋಡ್ ತಿಕ್ಕಂಡು ಮತ್ತೆ ನೀ ಪೋಂದುಲ್ಲ. ಮತ್ತೆ ವಿಡಿಯೋ ಮತ್ತೆ ಆ್ಯಂಗಲ್ ಪೂರ ಸರಿ ಉಂಡು ಇಜ್ಜೆ ಉಂಡು ಕಮೆಂಟ್ ಮನ್ಪ್ಲೆ ಪರ ಪಾಪ ಸರಿ ಮಂತೊಂದು ಪ್ಯಾನ್ ಅಪ್ಪಲ ರಿಸ್ಕ್ ಮಾಮಂಜಿ ಮೂಲು ಈಟದ ಓಲು ಮಾತ್ರ ಉಳ್ಳೇನೆ. ಹಾಂ ಪಂಜಿ ಕುಟ್ಟುದು ಅದ ಪನ್ನಿಯರಲ್ಲಿ ಆ ಪಂಜಿಪ್ಪು ನಮ್ಮಿತ್ತು ಓಡೆ ಪೋಡು ಇಲ್ಲಡೆ ತಿರುಗಿದ ಇಲ್ಲಡೆ ತಿರುಗಿದವ್ರ ಭಯಂಕರ ಜಾಗ ಉಂಡಿಯ ಬಣ್ಣ ಜೋಲಿ ಅಂದು ಬೇಕಾರ್ದ ಪ್ಲೇಸ್ ಒಂಥರ ಗಿಟ್ಟ ಗಿಟ್ಟ ಅಂದ ಮೂಲೊಂಜಿ ಪಲ್ಲ ಉಂಡು ಬಲ ಆಯ್ತಾ. ಹಲೋ ಗಾಯ್ಸ್, ಮೂಲೊಂಜಿ ಎಲ್ಲಿ ಪಲ್ಲ ಉಂಟು ಎಂತೂಪ. ಪಲ್ಲ ಖಾನ ಐತೇನ? ಅವು ಪಾದೆ. ಹಲೋ ಗಾಯ್ಸ್, ಮೂಲೊಂಜಿ ಪಲ್ಲ ಉಂಡು ಇಲ್ಲಿ ತೂಪ ಪೆನ್ನಿಕ್ಲಿ ಆದಿರು ಭಯಂಕರ ನೀರು ಹಾಕಿದ ತೀರ ಕೊಸಿ ಉಂಡು. ಅಪ್ಪ ಏನ ಚೂರು ಕುಳ್ಳು ಕಂಡ ತೂಯೆ ಕಿಡಿಕಚ್ಚುಂಡು ಕಪ್ಪೆಗಳುಳ್ಳ ಸುಮಾರು. ನೀರು ಭಯಂಕರ ಕ್ಲಿಯರ್ ಉಂಡದ ಅದ. ಆ ಈ ಪಚ್ಚೆ ಲಜ್ಜ ಈ ನೀರ್ಲ ಕಾಂಬಿನೇಷನ್ ಸೋಗಿಜ್ಜ ತೀಯರ. ಇಂಚೆ ಸುತ್ತ ಪಚ್ಚೆ. ಇಂದು ದಿಂಜ ಮಲ್ಲ ದಿಂಜ ಪಾದೆತ್ತಿನ ಇಂಚಿನ ಉಪ್ಪು ನೀರು ಹಾಕದು. ಈ ಕೋಡಂದ ಎಡ್ಡೆ ಬರ್ಸತ್ತ ಇರ್ಲಿ ಬಟ್ ಇರ್ಲಿ ಬರ್ಸತ್ತುಂಡದ. ಪೀನ ಬತ್ತಿ. ಕಿಡ್ಕಂಜ ನೀರಿನ ಆಲ ಅನ್ಪು ನೋಡ್ಚಿ ತುಲಿ ಪಚ್ಚ ಪಚ್ಚ ಆತಂಡು. ಓ ಪರೋಡ್ಚ ಪಾದೆರ ಎಕ್ಕನ ನೀರತ್ತ ಬುಡ್ಚ. ಕಪ್ಪೆಗಳು ಇಲ್ಲಿ ಇಲ್ಲಿ ಕಪ್ಪೆಗಳು ಅಂತ ಸೂಪರ್ ಉಂಟು. ಆ? ಕೈ ಉಂದುಜ ಕೈ ಅಂದುಜ ಕಸ್ಕುಸ ಇದೊಂಜಿ ಪೊಡಿ ಉಂಡತ. ಅವು ಪತ್ತ ಕೈ ಪೂರ ಅಂಟುಂಡು ಆ ಈರ ಪೂರ ಬತ್ತ. ಕೈ ಹಾಕುಂಡು ತೊಂದೆ ಕಪ್ಪೆ ಒಳಗೆ ಉಪ್ಪು. ಮಲ್ಲವ. ಕ್ಯಾಮರಾ ಮೆಲ್ಲ ಮೆಲ್ಲ ಮೆಲ್ಲ. ಹಲೋ ಗಾಯ್ಸ್, ಒಂಜಿ ಒಂಜಿ ಮೀನ್ದ ರೀತಿ ಅಂಜುಂಡು ತೊಂದೆ ಕಪ್ಪೆ ಅನ್ಪೇರು ತುಳುಟ್ಟು. ಬೊಕ ನಿಕ್ಲ ನಿಕ್ಲ್ನ ಎಂಚ ಅನ್ಪುನ ಗೊತ್ತುಜಿ, ತೋಜುನ ಗೊತ್ತುಜಿ. ಅಲ್ಲ ಪೂಪುಣ ತೋಜುನ ಗೊತ್ತುಂಡು. ಇಂದು ಮೂಲ ಉಂಡು ತೆಂಜಿ ನೀರು ಚೂರು ಕಳೆ ಎಂಕಂಡು ಸುಮಾರು ಉಂಡು ಅಂಚಿನ ಕಪ್ಪೆಗಳು. ಕೈ ದೆಕ್ಕದು ನಮ್ಮ ದುಂಬು ಪೈ. ತುಗಾರ್ದ ಆಯ್ತು. ನಾವು ಶಾಲೆಯಲ್ಲಿ ಮೈಕ್ ಹಿಡಿಯುದು. Hello guys, sound bus. Hello hello ಎಲ್ಲ ಪೂರೆ ನಮಸ್ಕಾರ. Hello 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 ಮೈಕ ಈ ಪಾದೆ ಪಾದೆ ಪೂ ಉಂಟು ಇಂದ ಮುಳಿ ಇಡೆ ಬರ್ಪೇರಿಯ ತೂಪವೆ ಇಡದ ಇಡದಾಯ ಬರ್ಪುಣ ಗೊತ್ತುಂಡ. ಆ ಕಾಂಟಿಯ ಮುಡೆಪ್ಪು ಜರ ಈ ಅಂಗಡಿ ಮಾತ್ರ ಶಾಪ್ ತುಪ್ಪದ ಮಣ್ಣದ ಕಾಂಟಿಯ ಈ ಮಣ್ಣದ ಕಾಂಟಿಯ ಮಣ್ಣು. ಮಣ್ಣಿಗೆ ಬೇತೇನೆ ನಿಂದು ಬಲ್ಲದ. ಆ ಬಲ್ಲದ ಕಾಂಟಿಯ ಈ ಭಯಂಕರ ಈ ಭಯಂಕರ എന്ത് ಎಡ್ಡೆ ಕಣಕ್ಕುಂಡು እንದೆ. ಆ ಬೆಂದ ಅದು ಮುಳಿ ಇರ್ಲಿ ಬತ್ತ ಕುಳ್ಳ ನೋಡು ಇರ್ಲಿ ಬತ್ತ ಉಪ್ಲಿರಲಿಯ ಅದ ಪಂಜಿ ಪಂಜಿ ಪೂ ಬೆರಿಯತ್ತು ಮೂಳ ಕಾಂತಿಯ ಮುಡೆಪ್ಪನಗಳಂದು ಬರ್ಪೇರು ಇತ್ತೆ ಎಂದು ಸಾಂಬ ವರ್ಷಾಂಡಿಯ ಒಂಜಿ ಕೋಳು ಬತ್ತವನಿಗೆ ಹಿಡ್ದು ವಾರಂಟ್ ತೂಕ ಅಲ್ಲ ಸಾದಿನ ಅಂಚಿ ಪೋಯಿ ಚೆತ್ತುಂಡ ನಮ್ಮ ಕಂಡರ ನೇಜಿ ನಡುಪಾತ ಅಂಚೆ ನೇಜ ತೀಯಾರ ಎಂತ ಬೀಳುದಲ್ಲ ನೇಜಿ ಎಪ್ಪಿಗೆ ಅಂಚೆ ನೇಜ. ನೇಜಿನ. ಹ. ಓ ಆಳೇಲೇ ರಘುಪತಿ ಮೆ ಅಂಜುಗು ಅಂಜುಗು ಮದಿಮೆ ಅಂಜುಗು ಮದಿಮೆ ನೇಜಿಪ್ಪಿಗೆ ಅಂಚ ನೇಜು ತೀಯರ ಸೂಪರ್ ಉಂಡು. ಅಂಚ ದೊಂಬು ಬೆಡ್ಡೆ ಬತ್ತುಂಡು. ಕಿಡ್ಕಾಚಿ ತುಂಬತ್ತನೆ ನಮ್ಮ ದುಂಬು ಪೋಯ್. ಇಂದ ಇಂಚ ಮಾತ್ರ ಇಂಚ ಅಡ್ಕೊಂಡು. ಅಂಚ ಓ ಇವ ಭಯಂಕರ. ನಾನಂಜ್ ಅಡಿಗೆ, ನಾನಂಜ್ ಅಡಿಗೆ, ನಾನಂಜಿ ನಾನಂಜ್ ಅಡಿಗೆ. ಈ ಪ್ಲೇಸ್ ತಪ್ಪುತ್ತಾರೆ ಗೊತ್ತು ಜೋಲು. ಅಲ್ಲ ಗಾಯ್ಸ್, ಪೂರೆಲ್ಲ ಹುಷಾರಲ್ಲ. ಆತ ನಮ್ಮ ಈ ವಿಡಿಯೋ ಇನ್ನು ಈಡೆ ಎಂಡ ಅನ್ಪುಕ. ನಮ್ಮ ನಿಕ್ಲೆ ಈ ವಿಡಿಯೋ ಇಷ್ಟ ಲೈಕ್ ಪನ್ಪ್ಲೆ, ಶೇರ್ ಅನ್ಪ್ಲೆ. ಎನ್ನ ಮೆಗ್ಗಿನೊಟ್ಟಿಗೆ ಇಂಥ ವಿಡಿಯೋ ಎಂಡಿಗೆ ಅನ್ಪೆ. ಒಂಜಿ ಗುಡ್ಡೆ ಬರ್ತದೆ. ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಅನ್ಪ್ಲೆ, ಶೇರ್ ಅನ್ಪ್ಲೆ, ಕಾಮೆಂಟ್ ಅನ್ಪ್ಲೆ. ಬುಕ್ ಅನ್ಬಿಡು ಸಬ್ಸ್ಕ್ರೈಬ್ ಗಿಟ್ಟೆತ್ ಗಿಟ್ಟೆತ್ತನಂದೇನೆ time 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 bell time time ಅಂತಾನೆ ಯಾರು. ಅಪ್ಪ ನಿಕ್ಲೆ ನೋಟಿಫಿಕೇಶನ್ ಬರ್ಪುಂಡು 7 ಗಂಟೆ. ಅಪ್ಪ ನಿಕ್ಲೆ ವಿಡಿಯೋ ಪ್ಲೇ ಅಂತೂಲೆ. ಇಷ್ಟೇ ಜನ ಡಿಸ್ಲೈಕ್ ಅನ್ಪ್ಲೆ, ಇಷ್ಟೇ ಎತ್ತನ ಲೈಕ್ ಅನ್ಪ್ಲೆ. ಆಡುಂಟು ಒಂಜಿ ಎಲ್ಲಿಯ ಪೂರ ಹುಷಾರಲ್ಲ ಅರ್ಥ. ಪೂರ ಒಂಜೊಂಜಿ ಎಲ್ಲಿಯ ಬಾಯಿ ಎಲ್ಲೇ ತೂಕ. ಹಲೋ ಗಾಯ್ಸ್, ಪೂರೆಗ್ಲರ ನಮ್ಮ ಗುಡ್ ಪುದರಂಚಡ್ಕ ಇಡೆ ಇಡೆ ಮಿತ್ತು. ಹಾ, ಗುಡ್ ಡೇ ಟ್ರೆಕ್ಕಿಂಗ್ ಮುಗಿದು ಬತ್ತನೆ. ಇತ ರೋಡ್ ರುಲ್ಲ ಜಾಲಿ ಬಂತದ ಬೆಗ್ಗರು ಸೈತುಂಡು. ನಿಕ್ಲೆ ಇಷ್ಟ ಒಂಜಿ ಲೈಕ್ ಪನ್ಪ್ಲೆ.